ಕೇಶವ ನಾರಾಯಣ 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 ನಾರಾಯಣ. ಸ್ವಾಮಿಲು ಸ್ವಾಮಿ ಸಾಧನ ಮಂಡೆ ವೆಚ್ಚಡ ಆಲೋಚನೆ ಮಾಡ್ತಾ ಇತ್ತು. ಈಗ ಬರ್ತೀನಿ ಗೊತ್ತಾಯ್ತು ಮಾಪ. ನಿಕ್ಕು ಸುಬ್ಬ ಅವಡಿ ಮಂಗಲಿ ಮಂಗಲಿ ಯಾವದು? ಎಲ್ಲ ಕುಟುಂಬ ಏರಲಿ ಸ್ವಾಮಿ. ಸ್ವಾಮಿ ಇರು ಬರುವ. ಅಂತಲೆತ್ತಿನ ಬರ ಬೀರೆಂಟು ಹತ್ತದ ಮದಿಮನೆ ತಂಪಾಯ ಕಲೆ ತಪ್ಪು. ಇದನ್ನು ಮುಟ್ಟೋದು. ನಾನು ಎಂಟ್ಲ ಮುಟ್ಟ ಇಟ್ಲು ಮುಟ್ಟ ಮಲ್ಲೇಶ್ವರ. ಮದಿಮೆ. ಒಳ್ಳೆ ತಪ್ಪನೆ ನಟ್ಟ ಬಿರೇತಿ. ಸ್ವಾಮಿ ನೀರು ಮರಕ್ಕಿದ್ದಾರೆ ಮರಕ್ಕೆ ಮಂಗೆ ಕುಳ್ಳಕ್ಕ ಕುಳ್ಳಿ. ಎಟ್ಲ ಇಮ್ಮನಾಡುತ್ತಿನದ ಅಲ್ಪ ಮಾತ ಜಾಗ ಮಾತ ಪುಲ್ಯರೆ ಜೆಪ್ಪೆರೆ ಮತ ಮರತ್ತ ಗೆಲ್ಲೆಡ್ ಮತ ಜೆತ್ತು. ಪೊಲಿದು ಬೂರಿದು. ಅಕ್ಕಿ ಅವ ಎಂಟ್ಲೆ ಗುರ್ತೊಂಡ ನಾನು. ಮರಕ್ಕೆ ಗುರ್ತ ಅಲ್ಲ ಅವನು ಸ್ವಾಮಿ. ಹಾ. ಸ್ವಾಮಿ ಹಾ. ನೀರೇನು ತೂದು ಬಾರಿ ಸತ್ಯ. ಮಗನೇ ಬಕುಟ. ಭಕ್ತಿ ಆ ಸತ್ಯ ಇರುತ್ತೆ. ನೀ ಬಕುಟ ವಿಟ್ಲದ ಬಕುಟ. ಭಕ್ತಿ. ಹಾ, ಮಗನೇ ಭಕ್ತ, ನಿನ್ನ ಈ ಅರಮನೆಗೆ ಪ್ರವೇಶ ಮಾಡ್ತದೆ ನನಗೆ ಭಯಂಕರ ಸಂತೋಷವಾಯಿತು. ಭಯಂಕರ. ಹಾ, ಓಡಿಗೆ. ಸಂತೋಷ ಆಯ್ತು ಮಾನವ. ಏ, ಮಾನವ. ಓ. ನರಮಾನ್ಯ ಪುಟ್ಟಿನ ನಮ್ಮ ನರಮಾನ್ಯ ತೋರಿಸ್ಕೊಡಿಗೆ. ಅವ್ವ. ಸರಿ ನಮ್ಗೆ ದಾನಿ ಬಂದೇರಿ. ಎರಿನ ಕೆಲ ವಿಷಯ ಇಪ್ಪಡಿ ಏನೇ ಧ್ವಂಸರತ್ತು ಸ್ವಾಮಿ ಧ್ವಂಸರಿ. ದಾನಿ ಬಂದೇರಿ. అవును. ಹೋಯ್ತು ಆ ಭಾಷೆ. ಆ ಭಾಷೆ. ಬಾರಿ ಮಲ್ಲ ಭಾಷೆ ಬಂದೇರಿ. ಎಂಚ? ಮನುಷ್ಯನಾಯ್ತು ಜಂಚವನು ಮನುಷ್ಯನಾಯ್ತು ಜೀವಿಕೋನು ಕಕ್ಕಂಡ ಮೊನ್ನೆ ಕಲವು ಹೊರೆಂಡ ಕಾಫಿ. ಒಂದು ಆ ಭಾಷೆ. ಅವು ಸಾಕ್ಷಿ ಹಿಂದಿ ಹಿಂದಿಗೆ. ಹಿಂದಿಯ. ಆಂಡನ ಎಡ್ಡೆ ವಿಷಯವನ್ನು ನರಮನೆ ಪುಟ್ಟನೆ ನರಮನೆ ಅದೇ ಬದುಕೋಡು. ಅವ. ಕಣ್ಣೊಡ್ಚಿ ಕಲುಬನೊಡ್ಚಿ ಸ್ವಲ್ಪ ಅದು ತಿಲ್ಲ. ಸೋಪದ ತಿನ್ನುದು. ಸೋಪನ ಇತ್ತಿನ ಸ್ವಲ್ಪ ಆ. ಮಾನವ. ಓ. ನರಮಾನ್ಯ ಅದು ಪುಟ್ಟನಂಚ ನಂಗೆ ಮೂಜಿಗೆ. ಆತೆ. ಮೂಜಿ. ದಾಸಿಂಚ. ಏ ಪುಟ್ಟೆ ರಂಜಿದಿನ ಬದುಕೆ ರಂಜಿದಿನ ಸಯ್ಯ ರಂಜಿದಿನ. ಆ ಬಾಳ್ವೆ. ಎಂಟ ಪುಟ್ಟೆನೆಲ್ಲ ಕೆಂಜಿಲ್ಲ. ಅವ. ಎಂಟ ಸೈತ್ಯ ಎಂಜಿಲ್ಲ. ನಿನಗೆ ಸಾಪದಿ. ಬದುಕುನ ಎಂತ ಬದುಕೆ ಬರ್ಪುನ ಮುಖ್ಯಗೆ ಅಂಚಾದ ನಮ್ಮ ಬದುಕುನಂಚಿನ ಬದುಕಲು ಬಾರಿ ಕೊಡೋಡು ಬದುಕುದು. ಅವ. ನರಮಾನ್ಯನಂಚಿನ ನಮ್ಮ ಪುಟ್ಟ ಪುಟ್ಟೆ. ಆ ಕಣ್ಣು ನಿಂಪೇನು. ಚಕ ಅವು ಪುಟ್ಟತ್ ಮರೆ ಪುಟ್ಟೆ ಬಂದ ಎಲ್ಲಿ ಅವು? ಕುಟ್ಟೆ. ಪುಟ್ಟೆ ಅವು. ಪರಕೆ ಮುಪ್ಪೇನು. ಅವು ಉಳ್ಳಾಲ ಗುಡ್ನ ಏಳು ಮಾರೆ ಪುಟ್ಟೆ ಪುಟ್ಟೆ ಪುಟ್ಟೆ. ಯಾರು ಪುಟ್ಟಲ ಮುಪ್ಪೇನು? ಈ ಮಲ್ಲ ಪುಟ್ಟಿ. ಆವಡಪ್ಪ. ಮಲ್ಲ ಪುಟ್ಟ ನರಮಾನ್ಯದ ಪುಟ್ಟನಂಚಿನ ನಮ್ಮ ನರಮಾನ್ಯನ ನಡುಟು ಬದುಕೊಂಡ ನಮ್ಮ ಶರೀರದೊಳ ಇತ್ತಿನ ಒರ್ಮೋಡು ಮುಡೋಡಿಗೆ. ಒರ್ಮ. ಕಾಮ ಕ್ರೋಧಾದಿ ಲೋಭ ಮೋಹ ಮದ ಮತ್ಸರ. ಸ್ವಾಮಿ ಹಾಜಿ. ಆಚರಣೆ ಬಿಡೋಡಿಗೆ ಅಂಚಿತ್ರ ನಮ್ಮ ದೇವರ ಪಾದ ಸೇರಿದ ನಾನು ನಮ್ಮ ಸ್ವರ್ಗೋಗು ಪಾದ ಸೇರಿ నాకు ಬಂದೇರಿ ಅಂದೆ ನಿನ್ನ ಮುಸುಂಟುನು ಕನ್ನಡಿ ತೂತಾಡಿ. ಅಂದೆ. ಆ ಹೌದೇ? ಬುಡೆತ್ತಿ ಬಂಡ ಏನ್ ಪುಡಿದೊಂದು ಬಿಡು. ಅಪ್ಪೆಲ್ಲ ಬುಡೆತ್ತಿನ ಒಂಜಿ ಗೊತ್ತುಂಡನಿಕ್ಕಿ. ಸ್ವಾಮಿಲೆಗೆ ಮರ್ದಿ ಎತ್ತು ನಾನು ಮರ್ದು ನಾನು. ಅಪ್ಪೆಲ್ಲ ಪಡೆದ್ರೆ ಒಂಜಾಪು ನಿಂಗೆ. ತಾನೆ ಏ ಗಡಂಕ ಬಂಡಿಗೆ ಗಂಗಾಸರ ಮಾತ್ರ ಎಪ್ಪಡೆ ಯಾವ ಅರ್ಪಣ ಪಚ್ಚೆ ತಪ್ಪು ಚೀಪೆ ತಪ್ಪು ಪರ್ಪುಣ ಗೊತ್ತುಂಡ. ಅದು ಸ್ವಾಮಿಲಿಗೆ ಎಂಚ ಗೊತ್ತಾಯ್ತು? ನಮ್ಮ ಪರ್ಪುಣ ಗೊತ್ತುಂಟ ಇಂಚಾಯಿ ಯಾರು ಬನ್ನಿ ಸಂಪರ್ಕ ಮಾತು. ಇಂಚ. ಅಪ್ಪೆಂಚ ನಮ್ಮ ನಮ್ಮ ಪುಟ್ಟಿನ ಹಿಡಿದು ಮುಕ್ತ ಎಲ್ಲಿ ನಮ್ಮನ್ನ ಮಲ್ಲೆ ಬರ್ತದೆ ಬೋಡಾಪುರಂಚಿನ ವ್ಯವಸ್ಥೆ ಮತ್ತದ ಪ್ರಾಯ ಬಣ್ಣ ಬಂದು ಬರ್ತದೆ ಬಣ್ಣ ಮದುವೆ ಮಾತ್ರ ಹುಡುಕರಿಗೆ. ಸತ್ಯ. ಅಂಚಿತ್ತನ ಅಪ್ಪೆ ದೇವತೆ. ಹೌದು. ಮದುವೆ ಹಿಡಿದು ಮುಕ್ತ ಕಂಡಳಿ ತಪ್ಪು ಸಾಧಿಗೆ ಬೋಂಡಕ ಆ ಬೋಡ ಬೋಡಪ್ಪನ ಮತ್ತದು ಕೊರದು ಆಯ ಬೋಡಪ್ಪನ ಆಯನೊಟ್ಟಿಗೆ ಎತ್ತದೆ ಒಂದು ಬಾಲೆ ಕಪ್ಪೆ ಆದ ಆ ಬಾಲೆ ಪ್ರಾಯ ಬಣ್ಣ ಐಕು ಮದುವೆ ಮಾಡ್తున్నారు ಬಿಟ್ಟ ಬುಡತಿ ಆಯ್ನ ಕಂಡನೊಟ್ಟಿಗೆ ಪೋಲ್ಗೆ ಅಪ್ಪೆ ದೇವತೆ ಅಲ್ಲ ಬುಡತಿನ ದೇವತೆ. ಯಾವು? ಅಂಚಿತ್ತನ ದೇವತೆಯನ್ನು ದೊಂಕುದು ಬಿದಾಯಿ ಮಾಡ್ತಾ ಮಂಡ್ಯ ಸಮುಂಡ ಎಂತ ಆಗಿ ಮಟ್ಲೆ ಮಾವುಡು. ಆ? ಎನ್ನ ಪಡೆದಿ ಸಾಧನೆ ಟ್ಯೂರ್ ತಿಕ್ಕಿ. ದಿಕ್ಕಿನಂತೆ ನಿನ್ನ ಮೂಕು ತೊಡಗೆ ಗೊತ್ತಾಗ ಆ ಮೂಜಿ ಗೊತ್ತು ಮೂಜೆಲ್ಲ ಬುಡ್ನೆ ಏನು ಗೊತ್ತುಂಡ. ಮೂಜೆದ ಆ ಇವತ್ತು ಮೂಜೆತ ಬಗ್ಗೆ ಎಲ್ಲ ತೇರಿದು ಕೂರ್ತನಾಯಿ ಭವಿಷ್ಯ ವರ್ತಮಾನ ಕೊಂಚ ಭವಿಷ್ಯ ಅಂಚಂದ್ರೆ ಹೆಂಗ್ ಗೊತ್ತಾದೆ ಉಡತಿನ ಪಿದಾಯಿ ಪಾಡ್ತಾತ ತಾಂಡವ ಬಟ್ಲಿ ಓ ಭೂತ ಓ ಪಂಜಿ ಹುಟ್ಟ ಓ ಗುಳಿಗ ಹುಟ್ಟ ಗುಳಿಗೆ ಹುಟ್ಟುಂಡ ಕೆಲವು ದೂರದಿಂದಾಗಿ ಉಮ್ಮಿಲಿಗೆ ಹುಟ್ಟ ಉಮ್ಮಿಲಿಗೆ ಅಯ್ಯೋ ಏರಲ್ಲ ಬರಲ್ಲ ಎಂಕ್ ಕೇರಳಗೆ ಎಣ್ಣೆ ಪೂಜಾರಿಲ್ಲ ಬೋಲೆ ಅಪ್ಪ ಕಡಕಲ್ಲು ಪುಡಿಯಕ್ಕೆ ತಮಿಳು ಅಂಚನಾನು ಮಾತಾಡ್ತಾರೆ ಈಗ ಒಂಜಿ ಕೈಕು ಪೂಜೆ ಆಗ ಬರಪ್ಪ ಏನು ಗೊತ್ತಾಗಲಿ ಮರಳತ್ತೆ ಮಾದೇಶತೆ ಮೈದಾ ದೋಸೆ ಮೈದಾ ದೋಸೆ ಅಂತ ರಾಗಿ ದೋಸೆ ಮಾದೇಶ ಆಯ್ತು ಅಲ್ಲ ನಿಂಚ ಆಯ್ತು ಮರೆ ನಿನ್ನೆ ಬರೋದು ದುಡ್ಡು ಮರೆ ಅಲ್ಪ ಬಂಡದ ಬಾವನ್ ತೊಂಬರ್ಕೊಂಡು ಬರ್ತೇನಾ ಅವ್ನು ಗಾಡಿ ಬಂತು ಮಾತಾಡ್ಬೋದು ಗೋಲ್ ಗಾಡಿ ತಂದು ಅಲ್ಪ ಬೆಚ್ಚೋಡು ಕೊಂಜು ಮಲ್ಲ ಜನ ಹಾಕಂತ ಪಾತಿರ್ತೀನಿ ಇಂಚು ಬರ್ಪೆ ಮರೆ ನಡು ಸದಿಗೆ ಚೂರು ಕೊಡಿಗೆ ಕೊಡಿಗೆ ಆಯ್ಲೆ ಕಂಡೆ ನಾನು ಈ ಬರ್ಪತ ಮತ್ತೆ ಕಾಪು ಕಂಡು ಕಾತೆ ಕಾಪು ಒಂದು ಪುಂಡು ತೀಯತಿ ಮರಳದು పొన్ను నుండి ఎంకొంత గౌరవ హెచ్చేస్తాను ಅಂದ ಬೆಂಗಳೂರು ಒಂಜಿ ತೆಲ್ಲ ಮರ್ಯಾದೆ ಇದೆತ್ತೆ ಕಂಚಮ್ಯ ಆತ್ಮರ್ತು ಪೊಣ್ಣು ತೀಯತಿ ಅಂಚ ಅಪ್ಪಗ ಮರೆ ನಾಳೆಂತು ತಿಕ್ಕಿರತ್ತ ದಾನಿ ಎಂಚೊಲ್ಲಪ್ಪ ಅಂತ ಕೇಳಿದ ಪೋಯಿ ಹಾಲು ಮಾಡಲೇದಿಯ ದುಚ್ಚಿ ದುಡಲ ಬೇಜಾರ ತಂದು ಎಲ್ಲ ಕುಂಟು ಮಾತ ಮಾತ ಸುಳ್ಳು ಆತಿರುತ್ತೆ ಸುಳ್ಳು ಆತಿರುತ್ತೆ ಮುಖದಾದ ಒಂಜಿ ಪುದೆ ದಡ್ಡ ಬದುಕುಲೋದಿತ್ತೆ ಅದು ಬರ್ತು ಒಂಜಿ ಸ್ವಾಮಿ ಪಾರ್ವತ್ ಮತ್ತೆ ಕುಂಟು ಮಾತ ಮಾತ ದಕ್ಕ ದಕ್ಕ ನೀರುಗಳಾಗಿ ನೀರು ನಾನು ಕುಂಟು ನಾನು ಪಾಡಲ್ಲ ಕಲ್ತ್ಕೊಂಡ್ಬಿಟ್ಟೆ ನಮ್ಮರ್ಜಿ ಅವಳ ಗಂಟ ಉಂಟು ಗಟ್ಟೆಲ್ಲ ನಾನು ಸ್ವಾಮಿ ಇಲ್ಲ ಆರು ನೀರು ಅಂದೆ ಆರು ಬಾಡ ಕುಂಡ್ರಿ ನೀ ಮಾಡುವ ಅಂದೆ ಇತ್ತೆ ಸ್ವಾಮಿ ಆರು ಎಕ್ಕಡೆ ನಿಂಚೆ ತಂಚನೆ ಅನ್ನ ಪರಿಸ್ಥಿತಿ ಏನ್ చెప్పి ಪರಿಸ್ಥಿತಿ ಎಂಚಲ ಪಡೋಣ ಈ ಕಲಿಗಳು ಬಡ್ಕೊಂಡು ನಾಡ ಕುಡೋರಿನ ಕುಂತುಂಡೆತ್ತದಾನೆ ನಮ್ಮ ಪಾಡೊಂದು ಬಡ್ಕೊಡೋಣ ಅಕ್ಕ ಅಂದೆ ಓ ಮೈದಾ ದೋಸೆ ಮೈದಾ ದೋಸೆ ಅಕ್ಕಿ ಒಂದು ಹಂಗಿದೆ ಹಂಗೆ ನಿಂತದ ಆ ಹೆಚ್ಚಿನಂತ ತಮಿಳ್ನಾಡು ಸ್ವಾಮಿ ಸ್ವಲ್ಪ ಮುಂಡು ಮತ್ತೆ ಇಂಚನೆ ಬರ್ತದೆ ಇಂಚೆ ಮಾಡ್ತಾರೆ ಅಲ್ಲೇ ಮತ್ತೆ ಏನು ಗೊತ್ತು ಹೆಂಗ ಐಕ್ಲ ಬಿಡೋದು ಇಲ್ಲ ಇಲ್ಲ ಒಟ್ಟು ಅಲ್ಲ ಹಾ ಬೇರೆ ಮತ್ತೆ ಅದು ಎಂಚಲ್ಲ ನಿಮಗೆ ಅದರ ನಮಗೆ ಕಥೆ ಈರಾರಿಗೆ ಆಚಾರ್ಯ ಹೆಚ್ಚಾಗ್ಯಾನೆ ಇವನೇ ಬರ್ತಿದ್ದೀರಾ ಎಲ್ಲ ಬಡದು ಹೆಚ್ಚಾಗಿ ఆయన చూడడానికి పెట్టావు ಸಮಸ್ಯೆ ಎಂಚ ಹಾಕಿದಂಗೆ ಬೋಡ ನಿಂಗೆ ಮರ್ತಿ ಎಂಚ ಬಾಬಾ ನಾನು ಬಾಬಾ ಮುಂಪು ನಡೆದ ಘಟನೆ ಪೂರ್ವಂಡಲ ವೈಕಲ್ ಬಾವಡ ಪಾತ್ರ ನಿನ್ನಡ ಪಾತ್ರ ಮುಟ್ಟೊಡ್ದು ಕಾಲಿಂಚ ಪತ್ತೆ ಅಂತ ಎಣ್ಣೆ ವೈದ್ಯ ಬಾವಡ ಕೇಂದ್ರ ಪಾತ್ರ ಸರಿ. ಅಂಚ ಏನಾದ್ರು ಮೊದಲ ಮತ್ತೆ ಬಾವ ಏನು ಕಲ್ಪನೆ ಮಾಡ್ತಿದ್ದಾನೆ ಇದು ಇವಾಗ ಎಡ್ತಾರೆ ಕೊಡುವವ ದಾದ ನಾಲ್ಕು ಬಂದಿದೆ ಬಾವ ಬಾವ ನನ್ನನ್ನು ಅರ್ಥ ಮಾಡ್ಕೊಂಡಿದ್ದೇನೆ. ಅಂಚನ ಪಾರ್ವತಿ ನಾನು ಇಂಜಿನಿಯರ್ ಮನೆಯಲ್ಲಿ ನೀ ಕೊಟ್ಟಿದ್ದೆ. ಐಕನೆ ತಿಂತರ ಬಂದ ಬೈದಿನ ನಾನು ಸುಳ್ಳು ಅಂತ ನನ್ನ ಮನೆ ಹತ್ರ ನೀ ಕೊಟ್ಟು. ಗೊತ್ತುಂಟು ಬಾವ. ನಾನು ನೋಡ್ತೇನೆ ಪಿಸುಡು ಲಡ್ಡು ನೆರ್ತಾರೆ ಬಾಯಿ ಬಾಯಿ ಬರ್ತದೆ ಆಗ ನೋವು ಜಾಸ್ತಿ ನೆರ್ತಾರೆ ಸುಳ್ಳತ್ತ ಮಾವ ಆ? ಅಂಚನೆ ಗೊತ್ತಾಗೋದೆ ಆತೆ ಆತೆ ಹಾ ಅದು ಹೋಗ್ಲಿಕ್ಕೆ ನನ್ನ ಆಕ್ಷೇಪ ಉರಿದಪ್ಪಂದ್ರೆ ಕೊಂಪೆ ಮಗ ಇಂಚ ಮಾಡ್ತಾನೆ ಅವ್ಳು ಪೈಟ್ ಮಾಡೋ ಗುರಿ ಮಾವ ಹಾ ಅಲ್ಲಿ ಕೋಯಿನಕ್ಕೆ ನನ್ನ ಆಕ್ಷೇಪ ಇತ್ತು ನೆಲಕಾಯಿ ಹಾಕುದು ಪೋಯಿ ದೈವ ದೇವರಿತ್ತು ಜಾಗ್ರತೆ ಬಾವ ಅವನು ಮಾಡಿದ್ದೀರ ಅದು ಅವು ಮಾತ್ರ ಬಣ ಇಲ್ಲ ಅದು. ಆತೆ ಇತ್ತು ಹಾ ಸಾಪದಿದ್ದೀವಿ ಅನ್ಕೋತಾರೆ ಅಪ್ಪಗ ನಿನ್ನ ಪಾಲಿಗೆ ಮಂಡ್ಯ ತಗೊಂಡೆ ಅಲ್ಲಿಗೆ ಮಾತಾಡ್ಸೇನೆ ಅಲ್ಪ ಬಂದ್ರೆ ಈ ಜನತ ತಪ್ಪು ನೆನ್ನಿದಿತ್ತೆ ಮೂರು రెండు ಪೂರ್ಣಗ ಗೊತ್ತಲ್ಲ ಆಗಿ ತಾಕಿರ ಒಯ್ದು ಬರ್ಪ ಒಯ್ದು ಬರ್ಪ ಆಯ್ತಾ ಗಾಡಿ ಮಾತ್ರ ನನ್ನ ಗೊತ್ತಾಗ್ತದೆ ವಾಗಾಡಿಗೆ ಓಕೆ ಬಂದೆ ಪಡು ಪಡು ಅವು ಯಾರು ಬಂದೆ ಗಾಡಿ ಕಾಲ್ಪೇನೆ ಅದು ಗೊತ್ತಕ್ಕೆ ಮುಕ್ಕಲೆ ಬನ್ನಿ ಆ ಮಣ್ಣಿನ ಚಕ್ಕೊನ್ನೋದು ದೊಡ್ಡ ಗೊತ್ತಾಡತ್ತ ಸನಿ ಬರ್ತದ ನಾವು ಅದೇನ ಆ ಪೊಂಜೋ ತಪ್ಪಿ ಪೊಂಜೋನ ತಪ್ಪು ಕಂಡನಿ ಬಿಡಿದ ನಡುಟು ಸಾವಿರ ಐನ ಅಪ್ಪೆಲ್ಲಡೆ ಕೊಂಡು ಬರ್ಪಣ ಪೊಂಜೋ ಎಂಚಿನ ಪೊಂಜೋ ಅಲ್ಪ ಮಾಡ ಅಂದಾತ ಆ ಪೊಂಜೋ ಏನು ಹೋಯ್ಕೊಂಬರ್ತೇವೆ ಏನು ಹೋಯ್ಕೊಂಬರ್ತೇವೆ ತೀರುಡಂಚ ತುಂಬೆ ಹೋಯ್ತೊಂಬತ್ತು ತೀರ್ದಿನ ಬೇಟೆ ಗಾಡಿಯನ್ನು ಮಲ್ತೊಂಬತ್ತು ಭಾರಿ ಎಟ್ಟೆ ಬರ್ತದೆ ಈ ಕಾಲ್ ಬರ್ತದೆ ಈ ಇಲ್ಲ ಬಿಡ್ಸೆ ಹಾ ಎರಡು ಬರ್ತದೆ ಎರಡು ತೊಂಬತ್ತು ಹೆಂಗ ಆ ವಿಶ್ವಾಸ ನೀರಂತ ಮಾಡ್ತಾರೆ ಅಪ್ಪೆ ಹಾಸಿದ್ದೆ ಗಾಡಿ ನಮ್ಮ ಒಟ್ಟಿಗೆ ಹೋಯ್ತು ಕಡೆ ಬಂದಾಗ ಮರಲೇದಿಕೊಂಡು ಮಾಪ ನನ್ನ ಅಪ್ಪ ಎಲ್ಲ ಮರಲೇ ನಿಮ್ಮ ಅಪ್ಪ ಎಲ್ಲ ಗೋಡಿಗೆ ನನಗೆ ಬಾಬಾ ನೀವು ನನ್ನ ಒತ್ತಾಡು ನನ್ನ ದುಮ್ಮದ ಎಕ್ಕಡೆ ಪಡೋದು ನನ್ನ ದಾನ ಮಾಡ್ಕೊಡುವ ದಾನ ಮಾಡ್ಕೊಡ್ಲಿಕ್ಕೆ ಅದು ಏಪ ಕೊಡ್ಲು ಮಾಡಿ ಭಕ್ತಿನ ದೈವ ದೇವರಿಗೆ ಉಂಟುದು ನಾನು ಪಂಡಿನ ತಪ್ಪ ಅಂದು ಪಂಡದು ಆತೇತು ಪುಣ್ಯ ಪಣ ಬಾಡು ಪುಂಡಿ ಬಣ್ಣ ಕೊಡ್ಸಿ ಬೇರೆ ಪುಂಡಿ ಬಣ್ಣ ಕೊಡ್ಸಿ ಕಮ್ಮಿ ಆಗ್ತಾವ 50,000 50,000 ತಗೊಂಡಿ ನಿನ್ನನ್ನು ಉಳಿಸ್ತೀಯಲ್ಲ ಎಂದತ್ತ ನಿಕ್ಲ ಕಂಡ ಇರ್ಕೊಡ್ಲಿ ವ್ಯಾಪಾರ ಬೊಕ್ಕ ನೆಲಕ ಹಾಕೊಂಡದೆ ಒಂಜಿ ಒಂಜಿ ಬಂಗಾರದ ಕೈಲಪ್ಪ ಬೊಕ್ಕ ಇಜ್ಜಿ ಪೊಂಜೋ ನಮಕ್ಕನತ ಕಂಚಿಲ್ಲ ಬೊಕ್ಕ ಪೊಂಜೋ ಎತ್ತನ ತೇರಿಗೆ ಒಂಜಿ ನಾಲ್ಕಪ್ಪ ನಾಲ್ಕು ಈ ತುದ್ದದವಳು ಬಂಗಾರ ಬಂಗಾರ ಅದ ಮತ್ತು ಬಡ ನಿಕ್ಲ ದೈವಗತೆ ನಿಕ್ಲ ಲಡೈ ನಿಕ್ಲೆ ಬಡ ಏನೆಲ್ಲ ಕೊಡುದು ಒಂದು ಕಡೆ ತಾರ ಇದ್ದಾರೆ ಒಂದು ಕಡೆ ತಾರ 4 ಲಕ್ಷ ಓಡಿ ಮಾರೆ 8,50,000 ಒಂದು ಕಡೆ ತಾರ 20 ರೂಪಾಯಿದ ಸೇಮಂತಿಗೆ ಒಂದು ಕಟ್ಟು 3 ರೂಪಾಯಿದ ಊದು ಬತ್ತಿ ಎನ್ನಲೆ ಕೊಡ್ತೇನೆ ಒಂಜಿ ಕಡಿತಾರೆ ನಿನ್ನ ಅಮ್ಮನ ಪುಣಗೊಂಡರು ತಮ್ಮ ಮಾರಿ ಊದ್ಬತ್ತಿ ಗೊತ್ತಲ್ಲ ಅತ್ತೆ ಎನ್ನಲೆ ಕೊಡಿ ಪಾಪದೇ ಆಯ್ತಾನೆ ಎನ್ನಲೆ ಕೊಡು ಆತಿ ಪೂ ಪೂ 20 ರೂಪಾಯಿದ ಸೇಮಂತಿಗೆ ಒಂದು ಅರಂತಾನೆ ಬಟ್ಟಿ ಬಟ್ಟಿ ಮಾಡ್ಕೊಂಡು ಬಟ್ಟಿ ಬಟ್ಟಿ ನಿಕ್ಲ ಮಾರಿ ಏನು ಇರುತ್ತೆ ಇಲ್ಲ ಕುಟುಂಬ ನಡ್ಕೊಂಡೆ ಆತ ಮಾತು ಈತ ಮಾತ್ರ ಸಮಸ್ಯೆ ಈ ನಮ್ಮ ಯಾಕೆ ಅಂದ್ರೆ? ಐದು ಕೊಡ್ಲಿ ಇಲ್ಲ ನನ್ನ ಇಲ್ಲ ಏಟೆ ತೊಂಡವೇ ಕೊಡ್ಲಿ ದಾಯ್ ಮಂಡ ಗುಳಿ ಪಡಿಚೆ ಜಾಯಿ ಕೊಡಿ ಇರುವದ ಎಣ್ಣೆ ಯಾವಂದನ್ನ ಒಂಜಿ 350 ಅಲ್ಲ ಎಣ್ಣೆ ಕೊಡು ಒಂಜಿ ಕುಕ್ಕೆ ಕೈನುದೆ ಕೊಡು ಬಂಜಿ ವಾಡಿ ಅಂಜಿಗೆ ಮುಕ್ಕೋಡಿ ತರಿಕ್ ಮಾಡಿ ಅಂದ್ರೆ ಅಕ್ಕ ನಿನ್ನ ಪಾತ್ರ ಕೇಳಿದ ಬಾವ ಬೀನಿ ಎದುರು ಪಾತ್ರ పోతుంది అంటున్నా దాసన ఒక పాత్ర ఈ ఆ పెంచ పాత్ర ನಿನ್ನ ಇಷ್ಟೇ ಸಮಸ್ಯೆ ಇಲ್ಲ ಸಮಸ್ಯೆ ಬೆಳಕ ನಿಮಗೆ ಕೊಂಚ ಎಂತ ಆಗಿದೆ నీకు మట్టి ఏం చేస్తుంది ಮಾತಾಡು. అంచనా ఈ యొక్క నిలకాయ ಬರ್ತದೆ ಬೊಕ ಇಂಕ್ ಒಂಜಿ ಉರುಪುಜ ದೈವ ದೇವಸ್ಥಾನ ಕೂಡ ತಾಯೋ ಐಕ್ ಯಾಂಡ ಸತ್ತರೆ ಕೂಡ ಈ ಮಲ್ಪಲೆ ಎಂಚ ದಾನೆ ಮನ್ಪತ್ತೆ ಇಂಕ್ ಮಂಜೂರಿ ಮನ್ಪ ಇಂಚ ಉದಾತ್ತ ಈರು ನೆಲಕ್ಕೆ ಹಾಕಿ. ಇಂಚ ಹಾಕಿ ಇಂಚ ಹಾಕಿ ಮನ್ಪಿನ ಶಾಂತಿ ತಿಕ್ಕಡ ಗೊತ್ತಾಗ್ತದೆ ಎಂತ ಒಂದೇ ಜಾತಿ ಎಂಚ ಅಕ್ಕ ನಡೆದಿರ ಕಡೆ ನಂಬರ್ ಮಾತಾಡ್ಕೊಡು ನನಗನ್ನ ನಿಮ್ಗೆ ಎದ್ದೇಳ್ಕೊಡು ಐದು ಸಾತಿಂದ ಯಾನೇ ನಾಡ್ದು ಬರ್ತದೆ ಅಕ್ಕ. ಈ ಈರು ಚೆಂಡೆ ಚೆಂಡೆ ಎಂತ ಬಟ್ಟೆ ಹಾಕಿ? ಎಂತ ಬಟ್ಟೆ ಹಾಕ್ತಿಂಡೆ? ದಿಕ್ಕು ಮಟ್ಟಿ ಎಂಚ ಗೊತ್ತಿನ ಕುಡಿ ಐದು ನೆನಪು ಮಾಡ್ಕೊಂಡು ಅಂಚನೆ ಬಟ್ಟೆ. ಅಕ್ಕ ಅಡೇನು ಹೋದ ದೈವಲೇಖ ತಪ್ಪಾನ ಕೈ ಮುಗಿದೆ ಕುಂಡಿಪಾನ ಒಬ್ಬ ಪಾಲು ತಪ್ಪಾನ ನಟಿಯನ್ನ ಅಂದ ನನಗೆ ಒಳ್ಳೆಯದ ಇಂದ ರಾಖಿ ಪಂಚಾಯತ್ಗೆ ಮಂತ್ ಬಲ್ಲ ಅಂದ್ ಬನ್ನಿ ಹೋದ್ರೆ ಬುದ್ಧಿ ಕಲ್ಪದ ಬಲ್ಲ ಅಂದ್ ಬನ್ನಿ ಅವು ಬುಡ್ದು ಈ ಬತ್ತಲಾಡೆ ಫೋನ್ ಅಂದ್ ಮಂತ್ ಏ ಬಂದೆ ಗೊತ್ತಿಲ್ಲ ಎನ್ನ ಜೀವನ್ನಿ ಬಗ್ಗೆ ಇತ್ತಂದಾನೆ ಆಡೆ ಪೋವೆ ಅಕ್ಕ ದಯಗೆ ಏನ್ ಬಂದೆ ದಯ. ಪ್ರತಿಯೊಂದು ಪ್ರಾಜೆಕ್ಟ್ ನಮ್ಮ ಆದರ್ಶವಾದ ಕೊಡಂಗ ಅಂದು. ತಿರುಪತಿಯಲ್ಲ ಈ ಬತ್ತು ಮೂರ್ಕುಲು ಉಂಡು ಮುಖ ಈರು ನೆಲಕ್ಕೆ ಹಾಕಿದ್ರೆ ಬರ್ತದೆ ಅಂಡ. ಎಂತ ಹಾಕಿ? ಬೇ ಓ ನಾಯಿ ಏರೆ ಎಂತ ಮನೆಯರೆ ಇಚ್ಚ? ಓ ನಾಯಿ ಅಕ್ಕೆ ಆ ಪಾತ್ರೆ ಕೊನ್ನಡಕ್ಕೆ ದಯ ಯಾನು ನಾಯಾಂಡ ಎನ್ನ ಅಕ್ಕ ಈರು ಬೊಕ್ಕೆ ಹಾಕಲ್ಲ ಅಕ್ಕ ಈ ಮೂರ್ಕುಲು ತಪ್ಪು ದಯ ಒಂಚೂರು ದೂರ ಆಲೋಚನೆ ಮಾಡ್ಬಿಟ್ಟೆ ತಾನೆ. ಎಲ್ಲ ನನಗೆ ಮದ್ಮೆಗೆ ಚಪ್ಪೆ ಹಾ. ಮದ್ಮೆ ಅವ್ರು ನಾನು ಪೊನ್ನಾಟ ಪೋಡ್ಚಾನು ಅಂದು ಪೊನ್ನಾಟ ಪೋಯಿನ ಒಬ್ಬರು ಕೇಮಿಚರೆಯ ಅಂದು ಅದ ತಾನೇ ಅಂತೆ ಆ ಸಮಾಜ ಬನ್ನಿ ಬನ್ನಿ ಸಮಾಜ ಬನ್ನಿ ಪಂಕ್ತಿ ಒಟ್ಟು ಮತ್ತೆ ಇಲ್ಲಾಡು ಕುಳಿತು ಪಂಪುಚೆರೆಯ ನಿನ್ನ ಪಾತ್ರ ಇಂಗಿತ್ತ ಅರ್ಥ ಅವು ಒಟ್ಟು ಆ. ಹೌದು ಮತ್ತೆ ಮದ್ಮೆ ಆಗ್ಬೇಕು ಬಿಡೇನು ಮತ್ತು ಮೂರು ಕುಳ್ನಾಗ ಹಾ. ಈ ಇಂಜಿನಿಯರಿಂಗ್ ನಾಲಾಗುತ್ತೆ ಹೊಣ್ಣು ಯಾರು ಬಣಗಲ್ಪ ಕೇಳ್ತಾರಾಗ್ಲಿ ಯಾರು ಮಾತಾಡಲಿಕ್ಕೆ ಆನನ ಇಲ್ಲ ಆನನ ಇಲ್ಲ ಅಲ್ಲಿ ಯಾರು ಮತ್ತೆ ಮೇನಂಜಿ ಪಲ್ಲಿ ಬತ್ತುಕೊಳ್ಳುದು ನಿಮಗೆ ಅಲ್ಲಿ ನನಗೆ ಪಲ್ಲಿ ಅವು ಬಾಯಿ ಪೋಯಿನ ಕತ್ತಿಗೆ ನಾಳೆ ದಾವಂತ ನಿಮಗೆ ಕಣ್ಣನೆಲ್ಲ ಮರೆ ಮತ್ತೆ ನಿನ್ನ ಕಣ್ಣನ್ನ ಎಟ್ಟೆ ಆಗಿರ್ಬೋದು ಮೂರು ಉದಾಹರಣೆ ಮಗಲೇಡ ಒಂದು ಸಾಪತಿ ಆಂಡಲ್ಲ ಅಪ್ಪ ಕಂಜಿ ನಾನು ಪೇರು ಕೊಂಚ ಸಮಾಜಿ ಕಣ್ಣನೆಲ್ಲ ಮತ್ತೆ ನಿಕ್ಕ ಕೊಂಡು ತಿಕ್ವ ತಿಕ್ವ. ತಿಕ್ವ ಒಂದು ವೇಳೆ ಮದ್ಮೆ ಅಂತ ಮೂರು ಬತ್ತ ನಾಲ್ಕು ಈ ಇಂಚಿನ ಮಾಡ್ತಾರೆ ಅದು ಯಾಕ ನಿನ್ನ ಪಾತ್ರ ಇಂಗಿತ್ತ ಅರ್ಥ ಹಾ. ಒಟ್ಟು ಯಾರು ದುಡ್ನಾದು ಪೋತೆ ಅನ್ನಾಂಡು ಆಯ್ತು ಅರ್ಥ ಒಂದು ಶಕ್ತಿ ಈ ಸರಿ ಹತ್ತು ಬರ್ತೇನೆ ಹೇಳಿದ್ರೆ the ಹಾ. ಸರಿ ತಪ್ಪು ಕೊನೆರೆ ಏನ್ ಅಮ್ಮೆಲತ್ತಿ ಏನ್ ಅಪ್ಪೆಲತ್ತಿ ಎಂಕ ಅವು ಸರಿ ಅವು ತಪ್ಪು ನಿಂಗೆ ಗೊತ್ತುಂಟು ಅಪ್ಪ ಏಮಂಡವ ಏಮಂಡ ತುಮಾರ ಪಂಡ ಭಾಷೆ ತಪ್ಪುದ ಏನ್ ದಾನಿ ಬನ್ನಿ ಆಯ ಎಂಕ ಬುದ್ಧಿ ನೀತಿ ಬಂದರೆ ಅಪ್ಪೆಲತ್ತ ಅಮ್ಮೆಲತ್ತ ಆ ಬಕ ಅಕ್ಕ ಈ ಮಾಡ್ತೀನಿ ವ್ಯಾಪಾರ ಕೇಳಿ ನಿನ್ನ ಪಾತ್ರ ಹಿಂಗ ಅಗತ್ಯ ಇಜ್ಜಿ. ಈ ಬೆಳಕ ಹೆಚ್ಚುತ್ತಿದ್ದಾರೆ ಈ ಮೂಲ ಸರಿಯಾಗಿ ಪೂಜೆ ಆಪಿಸಿ ಆಪಿಸಿ ಇದ ಮುಟ್ಟ ಈಗ ಮೆಕ್ಕೆ ಬಂದ್ಕೊಂತ ನಮ್ಮ ಕೇಳ್ತಾನೆ ಇನ್ನು ಮೆಕ್ಕೆ ಬಂದ್ಕೊಂತ ಸಂಬಂಧನೆ ಕಟ್ತೆ ನಿಕ್ಕ ಮೂಲಿಯತ್ತ ಅಧಿಕಾರವನ್ನು ಆಯತ್ತ ಹಕ್ಕುಂಡ ಆಕೆ ಎಂಕಲ ಉಂಟು ಮುಲಿಕಿನ ಜಾಗೆ ಪಾಲ್ಮನ್ ಯಾಕೆ ನೀ ಬೇಕು ಇಲ್ಲಿ ಕಡ್ಕೊಂಡು ಎಂಚ ಜಾಗೆ ಪಾಲ್ಮನ್ ಬೇಕು ಭಾರಿ ನಾಲ ಉಂಟಲ್ಲ ಉಂಟು ನಿನ್ನ. ತೀ ಎಂಕ್ ಗರಳಿಗೆ ಮುಂಚೆ ಸ್ವಲ್ಪ ಪಾಲು ಮಾಡಿ ಓ, ನೀನೇನ್ ಜಾಗೆ ಇರ್ತಾನೆ? ಎಣ್ಣೆ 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 ಇಂಚೆ ಇಂಚೆ ಸೇರೋಣ ಅನ್ಕೋ ಪಾಲು ಕೊತ್ತುವೆ ಹಾ. ಈಗಿನ ಬಾವೆ ಒಟ್ಟಿಗೆ ಬರ್ತದೆ ಬಾವೆ ಬಂತು ಹಾ. ಎಲ್ಲ ಕುಡಿದಿನ ಅಂತ ಪಾಲು ಬರ್ಲಿ ನದ ಬರ್ತವೆ ಈ ಪಂಜ ಪನ್ಪುನ ಶುದ್ಧ ತಪ್ಪು ಕೈತೆ ಕಂಡನೆಲ್ಲ ಮಲ್ತದೆ ಅಪ್ಪೆ ಇಲ್ಲ ಬತ್ತ ಪಾಲಿಕೆ ಅತ್ತಿ ಏ ಬತ್ತಕ್ಕೆ ಇಲ್ಲ ಬತ್ತಕ್ಕೆ ನೋಡಿ ನಾಳೆ ಈ ಮೂಜಿ ಸುತ್ತ ಬರು ಆ, ಮತ್ತೆ ನಿನ್ನ ಕಡೆ ಕಮ್ಮಿ ಉಂಟಾ? ನೀರ್ನ ಪತ್ತು ಕಂಡನೆಲ್ಲ ಪಾಲು ಬತ್ತಪ್ಪಲೆ. ಕಂಡನೆಲ್ಲ ಪಾಲು ಬತ್ತಪ್ಪಲೆ. ಎಟ್ಟೆ ಬರ್ತದೆ ಅಂತ. ಈ ಅದು ಕೋಪ ನನಗೆ. ಯಾನ್ ಹೋಗ್ರಿ ಕೋಪ ಜನ. ಯಾನ್ ಹೋಗ್ರಿ ಕೋಪ ಜನ. ಕೋಪ ಜನ. ಸರಿಯಾಗಿ ಆಗ್ತದೆ. ಕೊಂಚ ಮೀಸೆ ಕಟ್ಟುವ ಈ ಬೇರೆ ಬೆಚ್ಚ ಒಂದು ಹಾ. ಅವು ಏರಿಯಾ ಪೋಯಿನ ಏರಿಯಾ ಎಲ್ಲ ಬರಲಿ. ಅಳಿಯಂದ್ರಿಗೆ ನೆನಪುಂಡತ್ತ? ಇದಕ್ಕೆ ವೇಟ್ ಮಾಡಿದೆ. ದೊಡ್ಡ ನೆನಪಿದೆ ಬಟ್ಟೆ. ಬೇಟೆ ಮಾತ್ರ ಕೆರ್ತುವೆ. ದಾಯಿ ದೊಡ್ಡ ಬಿದೆ ಬಟ್ಟೆ ಅಲ್ಲಿ. ಆರು ಮಾತ್ರ ಸರಿಯಾವು ಸರಿಯಾ? ಓ ಸರಿ ಅತ್ತೆ. ಈರ್ ಬತ್ತಿನ ಪಲೆ ಬುದ್ಧಿ ಮಾಡ್ಕೊಳ್ಳ ನಿಂಚ ಆತಂದು. ಆ ಬೆನ್ನಲೆ. ಇಲ್ಲ, ಅಮ್ಮೆ ಸರಿ ಕೊಡು. ಲಡೆ ಮಗಳು ಇಲ್ಲಡೆ ಬಚ್ಚಟ್ಟಿಗೆ ಬಲ ಮಗ ಕೊಲ್ಲು ಆಕೆನ ನೋಟಕ್ಕೆ ಎನ್ನತ್ತಿ. ಬುದ್ಧಿ ಮಾಡ್ಕೊಂಡು ಇಲ್ಲ, ಅವು ಬೋಳ ಮಾಡಿದ್ರೆ ಈರ್ಲ ಬೋದು ಪಂಚಾಯತ್ ಗಂಟೆ ಅಲ್ಪ ಕುಳ್ಳಾದ್ ಬರ್ಪುನು. ಏನ್ ನಮ್ಮೆ ಸರಿ ಬೋಡು? ಹೊಣ್ಣ ನಮ್ಮಿ ಬಕ್ಕ. ಯಾರು ನಿನ್ನ ಅಮ್ಮೆ ನಿಂದಿಗೆ? ಎನ್ನಮ್ಮೆ ಸರಿ ನೀರ್ನ ಮಗಳಿದ್ದಾರೆ.